ಒಂಜಿ ಮನಸ್ಸು ಮಾಡ್ತಾರ ಬುಡ್ಲೆ ಮಾರಿ ಹೆಚ್ಚಿನ ಸೊ ನಮ್ಮ ಮನಿ ಸರ್ ಬೈದಿರು ಊರುಡು. ಸೊ ಬಲಣ್ಣ ಮೆರಡು ರಡ್ಡು ಬಾತಾರೆ ಬಾತ ಈಗ ಮೇರು ಊರುಡು ಬೈದಿನಾರು ರೈಟರ್. ಎಲ್ಲ ಬರುದು ನನ್ನೊಂದು ಸ್ಟೇಜ್ ಮರ್ಯಾದೆ ಪರಂಡು ಬಲ್ಲೆ ನಿಕಲು ಬಲ್ಲೆ ತೂಲೆ ಅರಳು ಕೊರ್ಲೆ ಯಾವನ ಚೆಂದ ಬೊಕ್ಕಂಡು. ತೆಲಿಕೆ ಉಂಡು, ಸಸ್ಪೆನ್ಸ್ ಉಂಡು, ಬಿಲ್ಬುಲ್ ಉಂಡು. ಕಾಮಿಡಿ. ಕಾಮಿಡಿ. ಪೂರ ಮಿಕ್ಸ್ಡ್ ಆದ್ ನಿಕ್ಲೆ ಪೂರೆಲ ತೂಯೆರೆ ತಿಕ್ಕುಂಡು. ಪೂರೆಲ ತಿಕ್ಕುಂಡು. ಎಮೋಷನಲ್ ಆಪೆರ್, ತೆಲಿಪಾವೆರ್, ಇರೆಗ್ ಸ್ಕೇರಿಲ ಉಂಡು ಬೊಕ್ಕ ಸಸ್ಪೆನ್ಸ್ ಲ ಉಂಡು. ರೆಡಿ. ಮನಿಲಕ. Welcome to ಧನುಲಾಗ್ಸ್. ಸೊ ನಿಗಲೆ ಮಾತ ಗೊತ್ತಿಪ್ಪು, 29 ಸೆಪ್ಟೆಂಬರ್ ಎಲ್ಲ ಫ್ರೈಡೆ ಮೂಲು ಒಂಬಣ್ಣೊಂಜಿ ಬಾರಿ ಮಲ್ಲ ನಾಟಕ ಒಂದುಂಡು ತುಡರ್ ಕಲಾವಿದರ್ನ. ಸೊ ಯಾನ್ ಯಾಕನ ಪ್ರಾಕ್ಟೀಸ್ ಆವೊಂದುಂಡು, ಅಡೆಗೆ ಬೈದೆ ಯಾನ್. ಜಸ್ಟ್ ಆಗಲಿ ಉಲಾಡ್ ಪ್ರಾಕ್ಟೀಸ್ ಮಲ್ತೊಂದುಲ್ಲೆರ್. ಸೊ ಎಂಚ ಮಲ್ತೊಂದುಲ್ಲೆರ್ ಒಂಜಿ ಜಸ್ಟ್ ತೂಕ. ಸ್ಟಾರ್ ಆಫ್ ಕೊಚ್ಚಿನ್ ಪ್ರಾಕ್ಟೀಸ್ ಆವೊಂದುಂಡು. ಸೊ ಯಾನ್ ಪೋಂದುಲ್ಲೆ, ಬಲೆ ಬಲೆ ಗೈಸ್, ಹೋಯ್ ಬಲೆ ಉಲಾಡ್ ತೂಕ ಎಂಚ ಪ್ರಾಕ್ಟೀಸ್ ಆವೊಂದುಂಡು ಬಂದು. ಸೊ ಇತ್ತಾನು ಉಲೆ ಬತ್ತೆ, ಮೂಲು ಪ್ರಾಕ್ಟೀಸ್ ಮೂಲೊಂಜಿ ಮೂಜಿ ಜನ ಉಲ್ಲೆರ್. ಗ್ರಾಮದ ಪ್ರಾಕ್ಟೀಸ್. ಸೊ ನಮ್ಮ ಇತ್ತ ಉಲಾಯ್ ಬೈ ಉಲಾಯ್ಡ್ ಪೂರ ಡ್ರಾಮಾ ಪ್ರಾಕ್ಟೀಸ್ ಆವೊಂದುಂಡು. ಸೊ ಇತ್ತ ಮೂಲು ಬತ್ತೇರು ಬೊಗ್ಗನಲ್ಲಿ. ಅಕ್ಕ ನಮಸ್ತೆ. ನಮಸ್ತೆ. ಕಾಣ ಪ್ರಾಕ್ಟೀಸ್? ಆ, ಪ್ರಾಕ್ಟೀಸ್ ಆವೊಂದುಂಡು. ಹಾಂ, ಎಂಚ ಒಂದುಂಡು? ಎಡ್ಡೆದ ಉಂಡು. ಮಸ್ತ್ ಎಕ್ಸೈಟೆಡ್. ಫುಲ್ ಫುಲ್ ಅಂಚನೆ. ಇವ್ರು ನಮ್ಮ ಪ್ರವೀಣ್ ಅಣ್ಣ ಇಲ್ಲ ಇದೆ. ನಾನು ಪ್ರಾಕ್ಟೀಸ್ ಮಾಡಿರ್ನಾ ಅರುಣಾಚೂರು ಬಕ್ಕಾಗೆ. ಓಕೆ, ಸಾಕಂಡ. ಅಬ್ಬಾ. ಶ್ಶ್ ಶ್ಶ್ ಶ್ಶ್. ಎಲ್ಲ ಎಲ್ಲ ತೂಕದ ಇನ್ನ ಹೆಂಚೋಣ ನಂದು. ಸೊ ಪೂರ ಉಲ್ಲೇರು ಆರ್ಟಿಸ್ಟ್. ಸೊ ಒರಿಯೊರಡ ನಮ್ಮ ಪಾತೆರ ವರ್ಕ ನಮ್ಮ ಫಸ್ಟ್ ದಯಾನಂದ ಉಲ್ಲೇರು, ದಯಾನಂದೇರು ಉಲ್ಲೇರು ನಮ್ಮ ಗ್ರಾಮದ ಡೈರೆಕ್ಟರ್. ಸೊ ಅರಡು ಒಂಜಿ ರಡ್ಡು ಪಾತೆರ ಪಾತೆರ, ಎಂಚ ಒಂದು ಪ್ರಾಕ್ಟೀಸ್ ಬಂತು? ತೆಲ್ಪವರ ಬುಲ್ಪವರ ಈ ಸರ್ತಿ ಕಾಮಿಡಿ 50% ಕಾಮಿಡಿ. ಕಾಮಿಡಿ. ಕಾಮಿಡಿ 50% ಸಸ್ಪೆನ್ಸ್. ಇದು ಪೂರ ಒಂದು ಪೂರ ಕರೆಕ್ಟ್ ಬೋರ್ಡ್ ಅನ್ನಾಗ. ಡ್ರಾಮಲ್ಲಿ ಬರ್ತದೆ. 29 September Friday. 29 September Friday ವಾದಿಕಾ ಬೇರೆ ಹಾಲ್ ನಡತೊಂದುಂಡು. ಪೂರ ಅಂದೆ. ಕಿಶಾನ್ ಮೇನ್ ಗೈ. ಅಂಚವಾಲೈತೆ ಮಾತಾಡ್ಲ ಮೇನ್. ಸೂಪರ್, ಫ್ಯಾಂಟಾಸ್ಟಿಕ್. ಅಂಡ್ ಸ್ಟೋರಿದ ಬಗ್ಗೆ ಮತ್ತು ತೂಲೆ 29ಗೆ ರಾತ್ರಿ ರಿಕ್ವೆಸ್ಟ್ ಮೇನ್ ಬಣ್ಣ. ನಮ್ಮ ಲೋಕಲ್ ಕಲಾವಿದರನ್ನು ಎನ್ಕರೇಜ್ ಮಾಡ್ತಾರೆ, ಸಪೋರ್ಟ್ ಮಾಡ್ತಾರೆ. ನಾಯ್ನಾತ್ net almost I think ticket ಪೂರ ಸೋಲ್ಡ್. ದೆತ್ತಿನಕ್ಲ ಓನ ಮಿಸ್ ಮಲ್ಪೊಡ್ಚಿ. ಕಾಡ ಬೋರಿಂದ ಬೋರಿಂದ ಬಂದು ಟಿಕೆಟ್ ವೇಸ್ಟ್ ಮಲ್ಪೊಡ್ಚಿ. ಐಕ್ ಬೋಡಾನ ಜನ ಕಾತೊಂದು ಟಿಕೆಟ್. ಸೊ ಅಂಚ ಟಿಕೆಟ್ ದೆತ್ತಿನಕ್ಲ ಮಾತ್ರ ಬಂದು ತೂಲೆ, ಎನ್ಕರೇಜ್ ಮಾಡ್ತಾರೆ. ಈವನ್ ಡ್ರಾಮಾ ವಾಶ್ ಮಾಡ್ಕೊಂಡೆಲ್ಲ ಅಂಚನೆ ಮಾತ್ರ ಸಪೋರ್ಟ್ ಕೊರ್ಲೆ. ಕಲಾವಿದನಕ್ಲೆಗೆ ಯೂತ್ಲೆ ಎನ್ಕರೇಜ್ ಮಾಡ್ತಾನೆ, ಆಕ್ಟಿಂಗ್ ಬೊಕ್ಕಲ ಇಂಪ್ರೂವ್ಮೆಂಟ್ ಆಗೋದು. ಸೊ ಅಂಡ್ ಎನ್ನ ಮೇನ್ ಪಂಡ ಅಪರ್ಚುನಿಟಿ ಕೊರ್ನ ವೆಂಚರ್ ಎಂಟರ್ಟೈನ್ಮೆಂಟ್ ಬೊಕ್ಕ ತುಡರ್ ಕಲಾ. Thanks, thanks, that's all. So ಎಂಚಿನ ಈ ವೆಂಚರ್ ಆರ್ಟಿಸ್ಟ್. ಬಾರಿ ಒಳ್ಳೆ ಆಗ್ತದೆ. ಒಂಜಿ ಸಿಂಗರ್, ಎಡ್ಡೆ ಸಿಂಗರ್. ಇಂಚಿನ ಚಾನ್ಸ್ ಕೊರ್ನ. ಒಂಜಿ ಐತೊಟ್ಟು ಮೇರ್ ಒಂಜಿ special thanks to mister Dhanu. ಐತೊಟ್ಟು ಮೇರ್ ಕೂಡ ಒಂಜಿ ಯೂಟ್ಯೂಬರ್. ಓಕೆ, ಯೂಟ್ಯೂಬರ್, ಒಂಜಿ ಯೂಟ್ಯೂಬರ್. ಎಲ್ಲ ಮಾರ್ಕ್ಸ್ ವ್ಲೋಗ್ ಅಂತ. ಪಂಡೆ ಮೇಡಮ್. ಮಾರ್ಕ್ಸ್ ಮಾರ್ಕ್ಸ್ ಯಾನ ಟೈಮ್ ಪಾಡು. Mark vlogs. Subscribe ಮಾಡ್ಲೆ. Subscribe. ಗಂಟೆ ಕೊಡ್ಲೆ ಅಣ್ಣ. ಗಂಟೆ ಬಡಬಡ. ಜಸ್ಟ್ ಒಂದು ಸ್ಟಾರ್ಟ್ ಮಾಡ್ದಿನ ಅದೇ. ಸೊ ನಿಖಿಲ ಮಾತಾಡಲ್ಲ. Song ಅರ್ನ ಸಾಂಗ್ ಕೊಡೋಣ ಇದು. Thank so you. Next ನಮ್ಮ ಮೂರು ಪಾತ್ರ. ಸೊ ನಮ್ಮ ಮನಿ ಸರ್ ಬೈದಿರು ಊರುಡು. ಸೊ ಬಲಣ್ಣ ಮೆರಡು ಎರಡು ಬಾತೆ ಬಾತೆ ಈಗ ಮೇರು ಊರುಡು ಬೈದಿನಾರು ಮೆದ ರೈಟರ್. ಸೊ ಅಣ್ಣ ಪಂಡೆ ನಾಮ ಇಂಚ. ಡ್ರಾಮಾ ಒಂದು ಆಕ್ಚುಲಿ ಎಂಗ್ಲ ಎಂಗ್ಲ ಮೂಡ ಬಿದ್ದ ಪಿಂಗಾರ ಕಲ ಬೆದ್ರ. ಎಂಗ್ಲ ಎಂಗ್ಲ team the drama actually ಮುಕ್ಲೊಂಜಿ ಎಂಗ್ಲೆ ಕೊರ್ಲೆ ಅಂತ ಬಂದಾಗ ನಾನು ಖುಷಿ ಇಟ್ಟು ಒಂಜಿ ಕೊರ್ತೆ ಮ್ಯಾಕ್ಸಿಮಮ್ ಟ್ರೈ ಮಾಡ್ತಂದ್ರೆ ಇದು ಊರುಡು ಇತ್ತೆ ಪ್ರೆಸೆಂಟ್ ಆವದಿತ್ತು ಡ್ರಾಮಾ. ಮಸ್ತ್ ಹಿಟ್ ಹಿಡ್ಕೊಂಡು ಸಾಧಾರಣ ಒಂಜಿ 45 ಇತ್ತು ಶೋ ಆಂಡ್ ಇತ್ತೆ ಆವೊಂದು ಮಸ್ತ್ ಇತ್ತೆ ಆವೊಂದಿಪ್ಪುನ ಮಸ್ತ್ ಹಿಟ್ ಡ್ರಾಮಾ. ಮೂಲೊಂಜಿ ಎನ್ನಲೆ ಕೊಡಿ ಮಸ್ಕತ್ ಹತ್ರ ಪಿದೆ ಕಂಟ್ರಿ ಇಂಡಿಯಾ ಬಿಡ್ದು ಕಾಮಿಡಿ ಡ್ರಾಮಾ ಇದು. ಕಾಮಿಡಿ ಉಂಡು ಈ ಡ್ರಾಮಾ. ಕಾಮಿಡಿ ಬಿಡ್ತು thrilling suspense drama ಉಂಡು ಒಂಜಿ. ಈತನೇಟ ಬೈದಿನ ಒಂಜಿ ಕಾಮಿಡಿದ ಜಾನರ್ ಬಿಡ್ತು ಕಾಮಿಡಿ ಇತ್ತಲ್ಲ, ಈ ಡ್ರಾಮಾದ ಜಾನರ್ ಒಂಚೂರು ಚೇಂಜ್ ಉಂಡು. ನಿಕ್ಲೆ ಮಾತ್ರ ಇಷ್ಟ ಆಪುಂಡು ಕರೆಕ್ಟ್ ಬತ್ತು ತೂಯಲ್ಲ ಈ ಡ್ರಾಮಾ ನಿಕ್ಲೆ 100% ಇಷ್ಟ ಆಪುಂಡು. ಮೂಡು ಏನ ನಮ್ಮ ಮಸ್ಕತ್ ಇಪ್ಪುನ ನಮ್ಮ ಊರ್ದ ತುಳುತ್ತ ಜನಕ್ಲೆ ಒಂಜಿ ಸೇರಿ ಮಲ್ತೊಂದುಲ್ಲೇರು. ಅಕ್ಲು the best ಮಲ್ತೊಂದುಲ್ಲೇರು. ಒಂಜಿ ಅಕ್ಲು ಹವ್ಯಾಸ ವರ್ಷಕ್ಕೆ ಬರೋ ಅಂಚ ಮಲ್ಪುನ. ಕೆಲವರು ಹೊಸತ್ತು ಮಲ್ಪುನ, ಬಟ್ ಒಂಜಿ ಪ್ರೊಫೆಷನಲ್ ಆರ್ಟಿಸ್ಟ್ನ ಲೆವೆಲ್ ಅಕ್ಲು ಲೆವೆಲ್ ರೀಚ್ ಮಾಡ್ತಾರೆ ಮಸ್ತ್ ಪ್ರಯತ್ನ. Thank you so much. ಗಲ್ಪು ಜದ್ದು ಮೊಲ್ಪಂಡ್ಲ ಆತನ ಫಸ್ಟ್ ಗಲ್ಪು. ಈಜಿ ಈಜಿ ಫಸ್ಟ್ ಆಪುಂಡು. ಫಸ್ಟ್ ಮಸ್ತ್ ಊರುಡೆ ಊರುಡೆ. 45. 45 ಶೋ ಆತು. ಎಡ್ಡೆ ಊರುಡು ಎಡ್ಡೆ ರೆಸ್ಪಾನ್ಸ್ ಒಂದು ಅಂಚಿನ ಡ್ರಾಮಾ ಮೂಲು ಇದ್ದಾವೆ. ಫಸ್ಟ್ ಆಂಡ ಒಂಜಿ ಊರ್ದ ಆರ್ಟಿಸ್ಟ್ನ ಅವು ಲೆವೆಲ್ ಬೇಕು. ಮೂಲು ಮುಕ್ಳು ಫಸ್ಟ್ ಮಲ್ಪುನಕ್ಲು ಒಂಜಿ ಆ ಲೆವೆಲ್ ಕೊನೊಂದಿಲ್ಲ ಡ್ರಾಮಾ. ಮಾತೆಲ್ಲ ಸಪೋರ್ಟ್ ಮಾಡ್ತಾರೆ. Genre change, comedy ಡ್ರಾಮಾದ genre ಈ ಕಾಮಿಡಿ ಉಂಟು, ಬಟ್ ಈ ಡ್ರಾಮಾದ ಜಾನರ್ ಅನ್ಸು ಚೇಂಜ್ ಉಂಟು. ಮಂದಿನ ಡ್ರಾಮಾ ಎಲ್ಲ ಆಯ ಬರತ್ತಿಜೆ ನಮ್ಮ ನಮ್ಮ ದಿಕ್ಕೆ ಐಡ್ದೊಕ್ಕ ರಂಗಭೂಮಿ ಎರನೆಂಚ ನಮ್ಮನು ಐಡ್ದೊಕ್ಕ ಗುದ್ದರೆಂಚ ದೇವಡು ಐಡ್ದೊಕ್ಕ ಗುಟ್ಟು ಗೊತ್ತಾಂಡು ನಮ್ಮುಂಡ ನಂಬುಲೆ ಭರಣಿ ಕೃತಿಗೆ ಭರಣಿ ಕೃತಿಗೆ ಐಡ್ದೊಕ್ಕ ಈ ಸರ್ತಿಯನ್ನ ನನ್ನ ಹೊಸ ಡ್ರಾಮಾ ಒಂಜಿ ರೆಡಿ ಆವೊಂದುಂಡು. ಬಿಗ್ ಬಜೆಟ್ ಮಲ್ಲ ಮಟ್ಟದ ಒಂಜಿ ಡ್ರಾಮಾ ಬರ್ತದಲ್ಲ, ಕದಂಬ. ಕದಂಬ. ಟೀಮ್ ಬೆಂಗಾರ ಟೀಮ್ ಹೊಸ ಡ್ರಾಮಾ ಬರ್ತದೆ, ಕದಂಬ. ಕಲಾವಿದ. ಪಿಂಗಾರ ಕಲಾವಿದರು. ಒಣಸತ್ತ ಬಂದಿದೆ ಅವು. Like, follow Dhanu blogs. Dhanu blogs. Subscribe ಮಾಡ್ಲಿ. ಗಂಟೆ ಹೊಟ್ಲೆ. Like, subscribe and comment. And press the bell icon. ಗಂಟೆ ಹೊಟ್ಲೆ. ನಮಸ್ಕಾರ. ಅರುಣು. ಒಂಜಿ ಮನಸ್ಸು ಮಾಡ್ತಾರೆ ಅಣ್ಣ ಬುಡ್ಲೆ ಮಾರಿ ಹೆಚ್ಚಿನ ನಮ್ಮ ಸುರೂಕು ರನ್ನ ಉಂಕನ. ಅಂಕನ. ರಡ್ಡು ಉಂಡೆ ಮಾತ ಮತ್ತೆ ಇದು ಬೋತೆ. ಏನು? ಬಾ ಏನು ಗೊತ್ತು ಯಾರು ನಮ್ಗೆ ಬಾಕಿದ್ನ ಉಂಡೆ ಬೇರೆ ಬಾಕಿ. ಹುಟ್ಟಿದಿ. ಅಸಪ್ಪ ನಾನು ಮೂಲ ನ್ಯೂಸ್ ಹೋಯ್ತು. ಮೂಲ ನಟ್ಟು ಉಂಡೆ ಆಯ್ತು ಎಲ್ಲ ಇರೋಣ. ಸೊ ನಿಗಲಿತ್ತೊಂಜಿ ಯಾನು ಎಲ್ಲಂದ್ರೆ ಡ್ರಾಮಾದ ಒಂಜಿ ಹೀರೋ ಅಂತ ತೋಜ ಒಂದು ತುಲೆ ಎಂಟ್ರಿ ದಿಲೆ ಟನ್ ಟನ್ ತಾನಣ ತಾನಣ. ಎಂಗ್ಲ ಇರೆಗೋಸ್ಕರ ಬೈದಿನ ಅಣ್ಣ, ಇರೆಗೋಸ್ಕರ ಎಂಕ್ಲ ನಾಡ ಬೈದಿ ಇರೆಗೋಸ್ಕರ ಇರೋಡ ಒಂಜಿ ಪಾತ್ರೆಡು ಬಂದು ಇದನ್ನ ಆಕ್ಟಿಂಗ್ ಒಟ್ಟರಶಿ ಉಂಡು. ಪ್ರಾಕ್ಟೀಸ್ ಬಾರಿ ಎಡ್ಡೆ ಆವೊಂದುಂಡು. ಲಾಸ್ಟ್ ಸ್ಟೇಜ್ ಅಂಚ ಲಾಸ್ಟ್ ಪಾಲಿಶಿಂಗ್ ಆವೊಂದುಂಡು. ಸೊ ಅಂಚ ಎಡ್ಡೆ ಬರ್ಪುಂಡು ಎಲ್ಲಂಚಿ ಸ್ಟೇಜ್ ಎಡ್ಡೆ ಬರ್ಪುಂಡು ಎಂಕ್ಲೆಗ್ ಒಂಜಿ ಉಂಡು. ತೂಕ ಎಂಚ ಆಪುಂಡು. ನಮ್ಮ ರತೀಶ್ ಗೊತ್ತುಂಟು ಪೂರಗಲೆ. ಸೊ ಅಣ್ಣ ಪಂಡ್ಲೆ ಎಂಚ ಪ್ರಾಕ್ಟೀಸ್? ಪ್ರಾಕ್ಟೀಸ್ ಜೋಡಾವುಂಡು. ಎನ್ನೊಂಜಿ ಸ್ಪೆಷಲ್ ರೋಲ್ ಆದ ಬರೋದಿಲ್ಲ ಈ ಸರ್ತಿಲ. ಓಕೆ, ನಿಕ್ಲ ಪೂರ ಸಪೋರ್ಟ್ ಬೋಡು. ನಿಕ್ಲ ಎಡ್ಡೆ ಸಪೋರ್ಟ್ ಬೋಡು ಅವ ಎಲ್ಲ ಬೋಡು. ಸೊ ಅಂಚನೆ ನಮ್ಮ ಪುರಂಜನ ಇದೆ ಮೇರ್ಲ ಎರಡು ದಿನ ಪಾತ್ರೆ ಫಸ್ಟ್ ಇನ್ನ ಪುದರ್ ಬಂದೆ. ಪುದರ್ ರೀನೇಟ್ ಬಂದೆ. ಸೊ ಎಂಚ ಪ್ರಾಕ್ಟೀಸ್? ಆಕ್ಚುಲಿ ಇಂದ ನಮ್ಮ first drama. First drama. First experience. ಮಸ್ತ್ ಎಡ್ ಪೋವೊಂದುಂಡು. ಇತ್ತೆ ಫೈನಲ್ ಸ್ಟೇಜ್ ಬತ್ತದ ಮುಟ್ಯ ಇತ್ತೆ. ಸೊ ಪಾಲಿಶಿಂಗ್ ಆವೊಂದುಂಡು. ಸುಮಾರು 3 ಮಂತ್ಸ್ ನಿಜ ಪ್ರಾಕ್ಟೀಸ್ ಮಾಡ್ತದಲ್ಲ. ಎಡಿಟ್ ಹೋಗುಂಡು, last stage polishing ಆವೊಂದುಂಡು. ಇದನ್ನ first drama. So ಯಾನ್ ನರ್ವಸ್ ಲ ಉಲ್ಲೆ, ಎಕ್ಸೈಟೆಡ್ ಲ ಉಲ್ಲೆ. ಎಂಕಲ್ ಪೂರ ರೆಡಿ ಆತ. ಇತ್ತೆ ನಿಖಲ್ ರೆಡಿ ಆತ. ಎಂಕ್ಲೆನ್ ತೂವರೆ ಬರೋಡು. ಬಾರಿ ಶೋಕ್ ಆಕ್ಟ್ ಮಾಡ್ತಿದ್ದಾರೆ ಎನ್ನ ಮಿಕ್ಕಿ ಆದ್ರೆ. ಸೊ ಇತ್ತೆ ಇತ್ತೆ ಬಾರಿ ಸಸ್ಪೆನ್ಸ್ ನಾಟಕ ಎಡ್ಡೆ ಪೋವು ಪನ್ಪುನ ಇಟ್ಲೆ ನಂಬಿಕೆ ಉಂಟು. ಎಂಚ ಉಂಡು ಜನಕ್ಕೆ ನಿಂಗೆ ತೆಲ್ಪುವರ ತುಲ್ಪುವರ? ಇನ್ನೇಟ್ ತೆಲಿಕೆ ಉಂಟು, ಸಸ್ಪೆನ್ಸ್ ಉಂಟು, ಬಿಲ್ಬುಲ್ ಉಂಟು. ಕಾಮಿಡಿ. ಕಾಮಿಡಿ. ಪೂರ ಮಿಕ್ಸ್ ಆದ್ ನಿಕ್ಲೆ ಪೂರೆಲ ತೂಯೆರೆ. ಪೂರೆಲ ತಿಕ್ಕುಂಡು drama. Emotional ಆಪೆರ್, ತೆಲಿಪಾವೆರ್, ಇರೆಗ್ ಸ್ಕೇರಿಲ ಉಂಡು, ಬೊಕ್ಕ ಸಸ್ಪೆನ್ಸ್ ಲ ಉಂಡು. ಪೂರ ಉಂಡು, ಪೂರ ಉಂಡು. ಪೂರ. ಸೊ ರತನ ಆಕ್ಟಿಂಗ್ I think ಯಾನ್ ಪೋವಡ. ಓಕೆ, ಬೇರೆ ರೆಡಿ ಆಗಿದೆ. ಓಕೆ, ಇತ್ತ ಇಡೇ ಬತ್ತಿತ್ತ ಪ್ರಾಕ್ಟೀಸ್ ಪ್ರಾಕ್ಟೀಸ್ ಅಲ್ಲ ಮಗನ ದೂರ ಶುರು ಅಂತ. ಸೊ ಅಣ್ಣನ ಆಕ್ಟಿಂಗ್ ತೀಯಾನ ಆತು ಟಾಪ್ ಉಂಟು, ಆತು ಟಾಪ್ ಅರ್ಣ ಜಸ್ಟ್ ಒಂದು 5 ನಿಮಿಷ ತೀಯಲ್ಲ ಅಂತ. 5 ನಿಮಿಷ ತೂದೆ ಕೊಂಚ ಕಣ್ಣ ನೀರು ಬತ್ತಲಕ್ಕ ಆತ ಹಿಡಿದು ಆಕ್ಟಿಂಗ್ ಅನ್ನ. ಸೊ ನಿಖಿಲ್ ಮಿಸ್ ಮಾಡ್ಕೊಡ್ತಾವೆ ಆಕ್ಟಿಂಗ್ ತೂವರೆ. ಸೊ ಎಲ್ಲೇ ಬಲ್ಲೆ ಫ್ರೈಡೆ ಆಕ್ಟಿಂಗ್ ತುಲೆ ಅರ್ನ ಎಂಚ ಅದನ್ನ ಒಂದು ನಿಖಿಲ್ ಬಕ್ಕ ಕಮೆಂಟ್ ಮಾಡ್ತಾರೆ. ಯಾ, ಪೂರೆರ್ಲ ಬಲ್ಲೆ, ಸಪೋರ್ಟ್ ಮಲ್ಪಲೆ. ಮುಲ್ತ local artist chance ಕೊಡ್ತೇವೆ. ಐಕ್ ನಿಕ್ಲೆನ ಬ್ಲೆಸ್ಸಿಂಗ್ಸ್ ಎಂಕ್ಲೆನ ತುಪ್ಪಾಡು. ಸೊ ಅಂಚನೆ ಅಂಚನೆ all the best ಅಣ್ಣ. ಸೊ ತುಳುವರ್ದಿಂದ ಪೂರಗಾಲ all the best ಪನ್ಪ. ದಾಯೆ ಪಂಡ ಇತ್ತೆ ಒಂದು ಒಬ್ಬಂಡ ಆಪುಂಡು. ಸೊ ಒಂದು ಇಂಚಿನೆ ನನ್ನ ಬೇರೆ ಬೇರೆ ಕಂಟ್ರಿಗಳ ಮೊಗಲು ಇಂಚಿನೆ ಮಲ್ಪೊಡು, ನನ್ನ ಇಂಚಿನೆ ಪೂರ ಆವಡ್ ಬಂದ. All the best. ನಿಕ್ಲೆಗ್ಲ ಮಸ್ತ್ thanks. ರಡ್ಡ್ ಜನ ಮಸ್ತ್ thanks. Okay, thanks. Okay okay. ಕೂಡ ಒಂಜಿ ಹೀರೋಯಿನ್ ಬರೊಂದಿಲ್ಲ ಹೀರೋಯಿನ್ ಬೇರೆ. ಓ ಮ್ಯೂಸಿಕ್ ನಾಗವಲಿ ವಾರ್ಡ್ ನಮ್ಮ ಮೇರಿ ಹೀರೋಯಿನ್ ಮೆರಡ ಆಲ್ರೆಡಿ ಪಾತೇರಿ ನಮ್ಮ ಅವೇ ಕುಡದಲ್ಲ ಉಂಟ ಪಾತೇರಿ. ಇದು ಉಲೇಬೋದು ಬರ್ತಾರೆ ತಲ್ಲ ಮಾಡ್ತಾರೆ ಪ್ರಾಕ್ಟೀಸ್. ಏಜಿ ಅಲ್ಪ ಸೀನ್ ಆಲ್ರೆಡಿ ಆವೊಂದುಂಡು. ಒಂತೆ ವೇಟಿಂಗ್ ಲಿಸ್ಟ್ ಇತ್ತ. I can ಮತ್ತೆ ನಿಕ್ಲೆ ಮಾತೆರ್ಗ. ದಾಲ ಬಾಕಿ ಉಂಟು ದಾಲ? ದಾಲೇಜಿ ಯಾನ್ ಇತ್ತೆ ರಿಕ್ವೆಸ್ಟ್ ರಿಕ್ವೆಸ್ಟ್ ಮಾಡೋದಲ್ಲೇ, ಪೂರೆಲ್ಲ ಎಫರ್ಟ್ ಮಾಡ್ತಾರೆ, ಪೂರೆಲ್ಲ ಎಟ್ಟೆ ಪ್ರಾಕ್ಟೀಸ್ ಮತ್ತೊಂದು ಮಾಡ್ತಾರೆ. ಡೆಫಿನೆಟ್ಲಿ ಒಂದು ಶೋ ಕೂಡ ಬರ್ಕೊಂಡು ನಿಮ್ಗೆ ಪೂರೆಲ್ಲ ಬಂದು ಸಪೋರ್ಟ್ ಮಾಡ್ಬೋದು. ಜನಕ್ಲೆ ಒಂಜಿ ಇಷ್ಟ ಆಪಿಲ್ಲ ಮಲ್ಪು. ಡೆಫಿನೆಟ್ಲಿ. ಬರ್ಪಿನ ಆಡಿಯನ್ಸ್ ತಗಲೆ ಉಪ್ಪುಂಡು ನಾಟಕ ಎಂಚ ಉಪ್ಪುಗ ಅಗಲೆ ಎಂಚ. ಹಾ, ನಾಟಕ ಪಂಡ ಒಂದೊಂಜಿ ಸಸ್ಪೆನ್ಸ್. ಇತ್ತೆ ಪಂಡ ಎಂಕ್ ಅವು ಪಂಡ್ರ ಪಂಡ ನಿಮ್ಮದು ತೂದೆ ಪನೊಡು. ಐದು ಬೊಕ್ಕ ಜನಕ್ಕೆ ಎಂಕ್ಲೆ ಪನೊಡು ಅವು ಎಂಚ ಆಂಡ್ ಪಂಡ. ಜನಕ್ಕೆ ವೇಟ್ ಮಾಡ್ತಾರೆ. ಅಂದ್. ಕಾಮಿಡಿ ಉಂಟಾ, ಬೋರಿಂಗ್ ಉಂಟಾ? ಕಾಮಿಡಿ ಉಂಡು, ಕಾಮಿಡಿ ಇಮೋಷನಲ್ ಉಂಡು, ಫೈಟ್ ಲ ಉಂಡು, ಪೂರ ಉಂಡು. ಅರೆ ತೂರನೆ ಗೊತ್ತಾ. ಅಂಚ ನನ್ನ ಅವು ನಮ್ಮ ಇದ್ದ ಪಂಡ ಸರಿ ಆಪುಜಿ. ಅವು ನನ್ನ ನಿಕುಲು ತೂದು ಎಂಕ್ಲು ಎಂಕ್ಲೆಗ್ ನಿಕುಲು ನಿಕ್ಲೆ ನೀವು ಕೊರೊಡು. ನಿಕ್ಲೆ ನೀವು ಎಂಕ್ಲೆ ಕೊರೊಡು ಅಂಚ. ವೇಟ್ ಮಲ್ಪ. ಸೊ ಡ್ರಾಮಾ ಆಯುವಾಗ ಕೂಡ ಕೂಡ ನೀವು ಎಪ್ಪೋ ಜನಕ್ಕೆ ಡ್ರಾಮಾ ಎಂಚ ಉಂಟು ನಮ್ಮ ನಿಗಡದ ಏನೋ. ಸೊ ನಿಗಲ ಸೊ ಎಲ್ಲೆ ನಿಖಿಲ್ ಮಾತೆಲ್ಲ ಮಸ್ಕತ್ ಕ್ಲಬ್ ಹಾಲ್ ವಾದಿ. 5:30. Yes, please come. ಪೂರ ವಾರಡು ನಿಗಿಲವಲ್ಲಿ ನಿಗಲ ಫ್ರೆಂಡ್ಸ್ ತಗಲೆಲ್ಲ ತಮ್ಮ ಪೂರವಲ್ಲೇ ತಮ್ಮ. ಸೊ ತುಡರ್ ಕಾಲ ಇದ್ರೆ ಒಂಜಿ ಸಪೋರ್ಟ್ ಮಾಡ್ಬೇಕು. ಈ ಸರ್ತಿ ಲಾಸ್ಟ್ ಟೈಮ್ ಯಾನೊಂಜಿ ಚಿಕ್ಕಮ್ಮನ ರೋಲ್ ಮಲ್ತಿತ್ತೆ. ಮಾತೆಲ್ಲ ಮನಸ್ಸುಡು ಒಂಜಿ ಚಿಕ್ಕಮ್ಮನ ಒಂದು ಬೇತೆ ರೂಪ ಇತ್ತು. ಅಂದ್ರೆ ಈ ಸರ್ತಿ ನಿಕುಲ್ ತೂಲೆ ಎನ್ನ ರೂಪ ಎಂಚ ಉಂಡು. ಹೋಯ್ಸರ್ ಚಿಕ್ಕಮ್ಮನ ರೋಲ್ ಕೊಡ್ತಿದ್ದಾರೆ. ಕೊರ್ದು ಒಂಜಿ ವರ್ಷ ಮುಟ್ಟ ಅರ್ನ ಪುದರ್ ಚಿಕ್ಕಮ್ಮನ ಇತ್ತು. ಅಂತೆ. ಈ ಸರಿ ಕೂಡ ಅದು ಚಿಕ್ಕಮ್ಮನೆ ಪುದರ್. ಇತ್ತೆ ಅಮ್ಮ. ಇತ್ತೆ ಕೂಡ ಏಳು ವರ್ಷ ನಮ್ಗೆ ಗೊತ್ತು. ಅಮ್ಮ. Next drama change ಆದ ಬೇತೆ ಪುದರ್ ಬರ್ಲಿಕ್ಕೆ. ಅಂದ್. ಇದು ಅಮ್ಮ ಒಂಜಿ ಮಿತ್ರ. ಹೌದು, ನಮಸ್ಕಾರ. Thank you so much. Thank you ಮಾತರೆ. ಒಂದು ಧನು ಲಾಕ್ಸ್ ಮಾಡೋದು. ಪ್ಲೀಸ್ ಮಾತಾಡಲ್ಲ, ಧನು ಲಾಕ್ಸ್ ಸಬ್ಸ್ಕ್ರೈಬ್ ಮಾಡ್ಮೇಲೆ channel like and comment ಮಾಡ್ಮೇಲೆ ವಿಡಿಯೋಸ್ ಬೊಕ please press the bell icon. Yes, please subscribe Dhanu logs. S, Dhanu logs. Thank you so much. ಮಾತಾಡೋದು ಮೈನ್ ನಾಟಕದ ಹೀರೋ ಇಲ್ಲ. ಸೊ ಅರೆಲ್ಲ ಐತಿ. ಸೊ ಅರೆ ಲೆತ್ತಂದುಲೆ welcome ಬರಲೇ. ನಮಸ್ಕಾರ. ನಮಸ್ಕಾರ. ಹೀರೋ ಭಯಂಕರ ಬಾರಿ ಮಲ್ಲ ಆಕ್ಟರ್ಗೆ, ಬಾರಿ ಮಲ್ಲ ಹೀರೋಗೆ. ಬಟ್ ಆಕ್ಟಿಂಗ್ ಎಲ್ಲ ಮಸ್ತ್ ಸೆಟ್ ಆಗಿದೆ. Thank you, thank you so much. ಎಂಕಲ್ನ ಗುರುವಾಯ ಧನನ್ ಧನನ್ ಪಾಲನ ಮಸ್ತ್ ಸಪೋರ್ಟ್. ಸೊ ರಡ್ಡ ರಡ್ಡ ನಾಟಕ ಆಯ್ತು. ಮುಂದೆ ಎಲ್ಲಿ ಸ್ಕಿಪ್ ಹೋದ ಕೆಲವರು ಮಲ್ಲ. ಐನಾಜಿ ಅಂತ ಆತಲ್ಲ. ಮುಂದಿನ ಏರ್ಲ ಮಲ್ಲ ಪೋಷಕ ಭಯಮಲ್ಲಿಗೆ ಬಾರಿ ಸೂಪರ್ ಹಿಟ್ ಆಗ್ತದೆ. ಭಯವಲ್ಲ ನೀರೆಲ್ಲ ಮಾತಾಡಲಿ ಗೊತ್ತಿದ್ದ ನಿಮಿಷ. ಸೊ ಮಸ್ತ್ ಸೆಟ್ ಆಯ್ತು ನನಗೆ. ಬಾರಿ ಶೋ ಒಂಜಿ ಆಕ್ಟಿಂಗ್ ಪೂರ ಒಂಜಿ ಅಟ್ಟೆ ಟಾಪ್ ಆಗ್ತದೆ, ಸೂಪರ್ ಹಿಟ್. ಅಂಚೆ ಒಂದು ನಾಟಕ ಸೂಪರ್ ಆಳ್ಕೊಳ್ಳೋದು ಬಾರಿ ಫುಲ್ ಎಫರ್ಟ್ ಹಾಕೋದಿಲ್ಲ. ತೊಂದ್ರೆ. ಸೊ ರಾತ್ರಿ ಪಟ್ಟಿ ಒಂದು ತಗೊಂಡಿದ್ದ ಎಡ್ಡೆ ಅಲ್ಲಿ ಆಕ್ಟಿಂಗ್ ಎಲ್ಲ ಬರ್ತಾರೆ. ಇತ್ತೆ ಪರ್ಸನ್ ಬೇರೆ ಮಣಿ ಅಂತ ಡೈರೆಕ್ಟರ್ ಬೇರೆ. ರೈಟರ್. ರೈಟರ್ ರೈಟರ್ ಇದ್ದಾರೆ ಮಣಿ. ಅಂಚೆ ಎಡ್ಡೆ ಸಪೋರ್ಟ್ ಕೊಡೋದಿಲ್ಲ ಆಗಲ್ಲ. ಅಂಚೆ ಒಂದು ಎಡ್ಡೆ ಹಿಟ್ ಔಟ್ ಮಾಡೋದು ಎಂಗ್ಲಲ್ಲಿ. ಎಂಕಲ್ನ ಆಕ್ಟಿಂಗ್. ನಾಟಕ ಬಾರಿ ಎಡ್ಡೆ ಆಪುಂಡು. ಎಡ್ಡೆ ಆರ್ಟಿಸ್ಟ್ ಉಲ್ಲೆರ್, ಮಸ್ತ್ ಸಮಯ ಪ್ರಾಕ್ಟೀಸ್ ಮಲ್ತೊಂದುಲ್ಲೆರ್. ಬೊಕ್ಕ ರೈಟರ್ ಬೊಕ್ಕ ಪ್ರೊಡ್ಯೂಸರ್ ಬೈತದ ಮಸ್ತ್ ಚೇಂಜಸ್ ಮಲ್ತದೆರ್. ಅಂಚ ಐತ ದಾಲ ಡೌಟ್ ಇಜ್ಜಿ, ನಾಟಕ ಬಾರಿ ಎಡ್ಡೆ ಆಪುಂಡು. ಇಂಚೆನೆ ದನ್ನು ಲಾಕ್ಸ್ ನ ಒಂಜಿ ಲೈಕ್ ಒರ್ಲೆ, ಬೊಕ್ಕ ఆయన ತಿರ್ತು ಸೈಡ್ ಒಂಜಿ ಗಂಟೆ ಉಂಡು, ಆ ಗಂಟೆಗೆಲ್ಲ ಬೊಟ್ಲೆ ಟೈ ಸೈಡ್ ಗಂಟೆಗೆ ಹಾಕಲಿ, ಒಡೇ ಹಾಕೋಚಿ ಟೈ. Subscriber, subscriber, subscriber. ಉತ್ತಲೆ ಉತ್ತಲೆ ಮೊಕ್ಕಲ ಚಲಕರ ಕೇಂದ್ರ ಪುರ್ಸೊತ್ ಎಂಕಿಜ್ಜಿ. ಎಲ್ಲೇ ಉಂಡತೆ ಸರಿಯಾದ 5ಕ್ಕೆ ಸ್ಟಾರ್ಟ್ ಆಪುನೆಂಕಲ್ಲ. ಪನಿಲಕ ನಾಟಕದ ಪುದರ್ ಎಲ್ಲ ಬರಡು ಉದರಿಂಚ ನಾಟಕ ಉಂಡು, ಬರಡು. ಎಲ್ಲ ಮಾತೆರ್ಲ ಬರಡು. ಉದರಿಂಚ ದೀವೊಡು ಎಲ್ಲೆ 5ಕ್ಕೆ ಬರಡು. ಮಾತೆರ್ಲ ಸಪೋರ್ಟ್ ಮಲ್ಪೋಡು. ಬರ್ಪರತ್ತ ಎಲ್ಲ ಒಂಜಿ ಬತ್ತೋಣ. ಎಲ್ಲ ಬರೋಡು. ಎಲ್ಲ ಬರೋಡು. ಧನುನೊಂಚು ಸ್ಟೇಜ್ ಮರ್ಯಾದೆ ಪರಂಡು ಬಲ್ಲೆ ನಿಕಲು. ಎಲ್ಲೆ. ಎಲ್ಲೆ ಬರಡು. ಎಲ್ಲ ಬರೋಡು, ಉದರ್ ಇಂಚ ದಿವೋಡು. ಅಯ್ಯೋ ದೇವಾ, ಎಲ್ಲೇ ಬರೋಡು. ಎಲ್ಲ ಬರೋಡು, ಫುಲ್ ಅವಡು. ಎಲ್ಲೆ ಬತ್ತಿದ ಪೆಟ್ಟುಂಡು, ಬರೋಡು. ಎಲ್ಲ ಬೆಲ್ಲೆ 5 ಗಂಟೆ ಬೆಲ್ಲೆ ತಪ್ಪು ಹೊಡ್ತು. ಎಲ್ಲೆ ಬರೋಡು ಯಾರೋ. ಎಲ್ಲ ಬರಡು. ಎಂಕ್ಲು ಬೈದ ನಾನು ನಿಕ್ಲು ಬರ್ಪೇನೆ. ಎಲ್ಲ ಮತ್ತೆ ಬರಡು. ಎಲ್ಲ ಮಾತೆಲ್ಲ ಬರೋಡು. ಯಾನ್ ಬರೋಡು.